ಮಾತೆರೆಗ್ಲ ನಮಸ್ಕಾರ ಎಂಕ್ಲ ಗಡಿಬಿಡಿ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಎಂಕ್ಲೀನಿ ಬೈದ ಕುಟಿ ಸುಂದರಣ್ಣನ ಇಲ್ಲಕ್ಕೆ ದಯಬೈದ ಬನ್ನಾಗ ಆರೊಂಜಿ ಬಾರಿ ಮಲ್ಲ ಸಂಘ ಓಪನ್ ಮಂದಿರಿಗೆ ಆ ಸಂಘದ ವಿಷಯ ಬಗ್ಗೆ ದಾದ ಬಂದು ಅರಡನೆ ಕೇನೋನ್ಗ ಐತ ಬಗ್ಗೆ ಎಂಚಿನೊಂಡು ಬಂದು ಅರಡನೆ ಕೇನೋನ್ಗ ಬಲೆ. ನಮಸ್ಕಾರ ಸುಂದರಣ್ಣ, ಯಾರು ಫೋನ್ ಬಂದಿತ್ತ ಯೂಟ್ಯೂಬ್ ಚಾನಲ್ದೆ ಬತ್ತನವೇ ಯಾ ನೀನ ಬರ್ ಪೂಜೆ ಅಂತ ಎಂಕುಲ್ ಶುರು ಮಾಡ್ತೀನಿ ಅದನ್ನ ದಾನೆ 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 ಬರ್ತೀನಿ ದಾನೆ. ಸುಂದರಣ್ಣ ಒಂದು ಮೈಕ್ ಓಡಬೇಕು. ಮೈಕ್ ಮೈಕ್ ಸಿಕ್ಕೋನ ಮುರ್ಚಿ ಒಂದು ತಾರೆ ಕಟ್ಟು ಮಾತಾಡಕ್ಕಿಲ್ಲ ಅಡ್ಡ ಹಾಕೊಂಡು ಅಂಚರ್ತಿ ಒಂದು ಎಲ್ಲಿಯ ಮೈಕಿ ಹಂಗಿಗೆ ದಿಕ್ಕವನ ಅಂಚಿತ್ತ ಮಾತೆರೆಲ್ಲ ಕೇನೋಡತ್ತೆ ಅಂಚ ಕರೆಂಟ್ ಪೂಜೆ ಮೂಲ್ ತಿಕ್ಕಾಗ ನಮ್ಮ ರಪ್ಪ ರಪ್ಪ ಅಂದು ನಮ್ಮ ಕುಲ್ಲುಗನ ಕುಲ್ಲುಗನ ಕುಲ್ನ ಬರ್ಚಿಂದು ಎಡ್ಡೆ ಗ್ರಿಪ್ ಉಂಡು ನಮ್ಮ ಕೊಂಚ ಗ್ಲಾಸ್ ಅಂಚತ್ತು ನಮ್ಮ ಕುಲ್ಲುದು ಪಾತೆರ್ಗನ ಮನೆ ಅಂಚ ಬರ್ಚಿ ತಂಚೂರು ಎಡ್ಡೆ ಗ್ರಿಪ್ ಉಡೆ ಉಲ್ಲ ಇಂಚೇನೆ ಪಾತೆ ಮೈಕ್ ಬರ ಸರಿಯಾಂಡು ನನ್ನ ಪಾತೆರ್ ಹಚ್ಚಿ ಸೈಲೆಂಟ್. ನಮಸ್ತೆ ವೀಕ್ಷಕರೇ, ನಮ್ಮ ಕುಟಿ ಸುಂದರನನ್ನು ಭೇಟಿ ಮಂತದಾಂಡು ನನ್ನ ಕೆಲವೊಂಜಿ ವಿಷಯಲೇನು ಅರೆ ನಡೆದು ತೆರಿಯೊಂಡ್ರೆಂಡು ಏರ್ಲ ವಿಡಿಯೋ ಸ್ಕಿಪ್ ಮಾಡ್ಪೊಚ್ಚಿ ಕಾತೊಂದುಪ್ಪಲೆ ಒಂದು ಈ ಏರ ನೀನು ಅಮ್ಮಡ ಮೂಲಿ ಎಂಕುಲು ಎಂಕುಲ್ಡ ಪಾತೆ ಅವರು ಕ್ಯಾಮರಾಮ್ಯಾನ್ ಉಲ್ಲೇರು ಕ್ಯಾಮರಾ ಅಂತದ್ದು ಪಾತೆರ್ನು ದಯ ಬಣ್ಣಾಗ ನಿಕ್ಕಲ್ನ ಸಂದರ್ಶನ ಮನ್ಪುನಾಗ ಎಲ್ಲಂಜಿ ಯೂಟ್ಯೂಬ್ ಪಾಟ್ನಾಗ ಮಾತೇರ್ಲ ಓಡತ್ತ ಪ್ರಚಾರ ಮನ್ಪುನ ಪಾತೇರ್ ಪಾತೇರ್ ಎಡ್ಡೆ ಬರೋಡು ಕೇನ್ ದಾದಾ ಕೇಂದ್ರಂಡು ಕೇನ್ ಇದು ಸುಂದರಣ್ಣ ನನ್ನ ಸುರೂತ ಪ್ರಶ್ನೆ ಏನ್ ಕೇನ್ ಇದು ಜನ ಏರ್ ಬಂದು ಹೆಂಗ ಗೊತ್ತಾಯ್ತು ಏರ್ ಬಿ ಅಂತ ಅನ್ನ ವಿಷಯಕ್ಕೆ ಏನತ್ತ ಯಾ ಪನ್ಪೆ ಡೈಲಾಗ್ ಮಾರಾತನು ಸಾಯ್ತು ಬೇರೆ ಅವೆನ್ನ ಪಿ ಪಿ ಎ ಸಾಯ್ತೇ போய் ಪಿಯನ ಪಿಯಗ್ಲಂಜಿ ಪಿಯನ ಹೋಗ ಹೆಂಗ ಪಿ ಎ ಬೋಡು ದೇವನ್ನಾಗ ಹೊರ ಏನು ಪರ್ದು ಜಾಸ್ತಿ ಅಂಟ ಇಲ್ಲಡೆ ಕಂತು ಬಿಟ್ರೆ ಜನ ಬೋಡತ್ತ ಐಕ್ ದೀತೀನಿ ಸಂಬಳ ಬರೋ ಕುರುಚಿ ಸಂಬಳ ಒಂಜಿ 90 ಕೊರಂಡ ಅವೇ ಸಂಬಳ ಒಂಜಿ ಸಾರದಲ್ಲಿ ಇಟ್ಟದ ಸೆಂಟ್ರಸ್ ಕಂತಿಲ್ಲ ಕಾತನ ಇಲ್ಲ ಈರು ಒಂಜಿ ಏತ್ತು ವರ್ಷದಿಂದ ಪರಂದುಲ್ಲಾರ ಬನ್ನಿ ಯಾನು ಒಂಜಿ 20 ವರ್ಷ ಪರಿಯರ ಶುರು ಮಾಡ್ತದೆ 20 ವರ್ಷನ ಅಂಚತ್ತು ಇತ್ತ ಮಾತೊಂಜಿ ಪ್ರಚಾರ ಅವನುಂಡು ಇರ್ನ ಬಗ್ಗೆ ಇಟ್ಟು ಇರೊಂಜಿ ಸಂಘ ಒಂಜಿ ಓಪನ್ ಮಂದರಿಗೆ ಆ ಸಂಘದ ಪುದರ್ ಎಂಜಿನಂದ ಎಂಕ್ಲೆ ತೆರಿಯೋ ನೋಡು ಅಂಚಿನ ಆ ಸಂಘದ ಬಗ್ಗೆದೊಂಜಿ ಮಾಹಿತಿ ದಿಕ್ಕುವ ಬಾರಿ ಒಂಜಿ ಎಡ್ಡೆ ಒಂಜಿ ಪ್ರಶ್ನೆ ಕೇಂದ್ರ ಬೇರೆ ಯೂಟ್ಯೂಬ್ ದಾರ ನಮ್ಮ ಮೂರನೇ ಸಂಘ ಮಾಡ್ತತ್ತ ಐತ ಬಗ್ಗೆ ಕೇಳಿ ಪಲ್ಲೆ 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 ಆ ಸಂಘದ ಪುದರೇಜಿನ ಪನ್ನಾಗ ಮದ್ಯಪ್ರಿಯರ ಸಂಘ ಮದ್ಯಪ್ರಿಯರ ಸಂಘ ಐತ ಮಾಹಿತಿ ಬೋಡ ತೀರೆಗೆ ಪನ್ಕ ಪನ್ಕ ಐಟಿತ್ತೆ ಕೆಲವು ಸವಲತ್ತು ಪುರೋಂಡು ಅವು ಇಂಚಿನಂದು ಬುಟ್ಪಾದು ಪನ್ಪೆತ್ತೆರೆಗೆ. ವೀಕ್ಷಕರೇ ಕೇಂಡರತ್ತ ನಮ್ಮ ಸುಂದರಣ್ಣನ ಮದ್ಯಪ್ರಿಯರ ಸಂಘ ಓಪನ್ ಆತನ್ಗೆ ಐಟ್ಲ ಕೆಲವೊಂಜಿ ಸವಲತ್ತುಲು ಪುರ ಉಂಡುಗೆ ಎಂಚಿನ ಬಂದು ಅರ್ನ ಬಾಯಿಡೆ ಕೇನ್ಗ ಅಕ್ಲೆ ಕೇಂದು ಪಾತ ಅಕ್ಲೆ ಕೇಂಡು ಕವರ್ ಆಪು ಕ್ಯಾಮರಾ ಮ್ಯಾನ್ ಝೂಮ್ ಕೊರ್ಲಿ ಝೂಮ್ ಅವು ಸವಲತ್ತದ ಬಗ್ಗೆ ಒಂಜಿ ಜನಕ್ಲಿಗೆ ತೆರಿಪವರ ಸವಲತ್ತು ಇತಿ ಕುಡಿನ ಕುಲ್ಲು ಪಂಡ ಮಾತಿರ್ಲ ಚಲ್ ಮಲ್ಪಿರ್ ಎಂಚ ಕುರ್ಚಿಲಿ ಐ ಪರ್ಪಿಲೇನ್ ಅಂಡ ಇಂಕ್ಲೇರ್ದ ಹತ್ರ ಈ ಗೋರ್ಮೆಂಟ್ಗೆ ಇತ್ತು ಲಾಭ ಉಂಡು ಒಂದು ಮೊಗ್ಲೆ ಗೊತ್ತುಂಡ ಇಂಕ್ಲೇರ್ದೆ ಗೋರ್ಮೆಂಟ್ ನೋಡಪುನ್ ಇತ್ತೆ ಎಂಕ್ಲ ಸಂಗುರ್ದು ದಾದ ಮಾತ ಸವಲತ್ತುಂಡು ಒಂದು ಇರ್ಕೇನ್ ಮಾತೆ ಇತ್ತೆ ಒಂಜಿ ಪಾಪದೇ ಈ ಕೂಲಿ ಬೇಲೆ ಮಲ್ಪುನೆ ಪರಿಹಾರ ಅಂದು ವೈನ್ ಶಾಪು ಪೋಪೆ ಆಡ ಮಾಲ್ಗ ಮಾತ್ರ ಕಾಸುಪ್ಪುನ್ ಚಾಕನ ಕಾಸುಪ್ಪು ಜಾಡ ಆಯ್ ಪರ್ನಾಗ ಉಪ್ಪಾಡ್ ನಕ್ಕದು ಬರ್ಪೆ ಅಂಚಿನಕ್ಲೇನು ಎಂಕಲ್ನ ಸಂಘ ಗುರಿತ ಸೌಂಡ್ ಓಡೆ ಮುಟ್ಟ ಕೂರ್ಸೋದು ಬಂದಾಗ ಆಯ್ ಪರ್ನಾಗ ಎಂಕಲ್ನ ಸಂಗುರ್ದು ಒಂಜಿ ಪೀಸ್ ಕಬಾಬ್ ಪರಿಯರೆ ಬೋಡ ಒಂಜಿ ಪೀಸ್ ಕಬಾಬ್ ದೇಪನ್ನಾಗ ಒಂಜಿ ಪೀಸ್ ಕಬಾಬ್ಗೂ ಇತ್ತೆ 30 ರೂಪಾಯಿ ದಿಪ್ಪೀರ್ ನೀವು ಗೊತ್ತು ಜಾ 30 ರೂಪಾಯಿ ದಿಪ್ಪೀರ್ ಆ 30 ರೂಪಾಯಿ ಕೊರ್ನಾಗ ಆಲೋಚನೆ ಮಲ್ಪು ದಾದ ಪನ್ನಾಗ ಇತ್ತೆ ಇನ್ನು 30 ರೂಪಾಯಿ ಕೊರ್ನ ರಡ್ಡು ದಿನ ಬಸ್ಕು ಪೋಲಿ ಆಗಿ ಅವಿನ ಆಲೋಚನೆ ಮಲ್ಪಿ ಎಲ್ಲಂಜಿ ಖಾಲಿ ಪರ್ದು ಲಿವರ್ ಹೊಟ್ಟೆ ಬುರ್ದು ಹೈಪಿನ ಬರ್ಚತ್ತ ಬಂಜಿಗೆ ತಿನ್ನೋಡು ಐಕ್ ಕಬಾಬ್ ಅಂಚತ್ತು ಸುಂದರಣ್ಣ ಇತ್ತೆ ನಿಕ್ಲ ಸಂಗಡ್ ಇತ್ತೆ ಕೆಲ ಟೈಟ್ ಆದ ಬೂರ್ನಾಂಡ ಅಕ್ಲೆಗ ದಾಲ ನಿಕ್ಲ ಯೋಜನೆ ದಾಲ ಉಂಡ ಉಂಡು ಅಂಚಿನಕ್ಲೆಗ್ಲ ಇನ್ಸೂರೆನ್ಸ್
ಮದ್ಯಪ್ರಿಯರ ಸಂಘದ್ದು ಪರ್ಪಿನಕ್ಲಿಗೆ ಇನ್ಸೂರೆನ್ಸ್ ಓಲಾನ್ಲ ಮಿನಿ ತೋಡು ಬೂರಿ ಇರಂದಾಂಡ ಅವಳು ಅಪಗಂಡೆ ಲಕ್ಕದು ಪೋಂಡ ಇನ್ಸೂರೆನ್ಸ್ ಪಾಸ್ ಆಪುಚಿ ಕಾಂಡೆ ಲಕ್ಕದು ಪೋ ಅಪಗಂಡದಲ್ಲ ಹೆಚ್ಚಿಗೆ ಅಂದ ತಿಕ್ಕುಂಡು ನಮ್ಮ ಮದ್ಯಪ್ರಿಯರನ ಸಂಘರು ಇನ್ಸೂರೆನ್ಸ್ ಪಾಸ್ ಆಪು ಅಂಚ ಮಸ್ತ್ ಲಾಭ ಉಂಡು ಎಂಕಲ್ನ ಮದ್ಯಪ್ರಿಯರ ಸಂಘಡು ಯಾನ್ ಅಧ್ಯಕ್ಷ ಐತೆ ಅಧ್ಯಕ್ಷಿ ಬೇ ಚೊರೆ ಮಲ್ತೆ ಮ್ಯಾನ್ ಮಲ್ಪುಡುಂದು ಅಣ್ಣ ಮಲ್ತಿಜಿ ಸುಂದರಣ್ಣ ಇಕ್ಕಲ್ನ ಸಂಘ ಓಪನ್ ಆದ ಏತು ಸಮಯ ಅಂಡಿ ಇಂಗಲ್ನ ಸಂಘ ಓಪನ್ ಆದ ಏತು ಸಮಯ ನಂದತ 2 ವಾರ ಅಡ್ಡು ವಾರ ಇಂದೆತ್ತ ಉದ್ಘಾಟನೆ ಕಾರ್ಯಕ್ರಮ ಮಿನಿದಲ್ಲ ಮಲ್ದಾರ ಮಲ್ತದ್ರಿ ಉದ್ಘಾಟನೆ ಎಲ್ಲ ಮಲ್ತದ್ರಿ ಕಾರ್ಯಕ್ರಮ ನಿಗೊತ್ತುಜ ಈ ಕಾರ್ಯಕ್ರಮನ ಓಲ್ಪದಿತ್ತಾರ ನಿಕ್ಕ ಸ್ವಲ್ಪ ಗುಡ್ ಕ್ವಶನ್ ಕೇಂದ್ರಿ ಮ್ಯಾಗ ಮಂಡೆ ಉಂಟು ಎಂಕುಲು ಓಲೋಲ್ ದೀತಿಜ ಏಪ್ಪಲ ಒಂಜಿ ಪರಪಿನಕ್ಲಿಗೆ ಉಪದ್ರವರ ಬಲ್ಲಿ ಓಲೋಲು ಪೋದು ಅಲೆಪಿಲಾಕೆಯರ ಬಲ್ಲಿ ಎಂಕುಲು ಮಾತೆರ್ಲ ಸೇರ್ನ ಜಾಗೆಡೆ ದೀತ ಆ ಜಾಗೆ ಒಲ್ಪ ಒಲ್ಲೆ ಕುಲಶೇಖರದ ವೈನ್ ಗೇಟ್ ಕರೆಕ್ಟ್ ಬಯ್ಯ 6 ಗಂಟೆ ಅನ್ನಾಗ ಮಾತೆರ್ನ ಸೇರ್ನ ಪೊರ್ತುಡು ಅವಳು ಉದ್ಘಾಟನೆ ಮಲ್ತೀನಿ ಎಂಕಲ್ನ ಸಂಘನ್ ಮದ್ಯಪ್ರಿಯರ ಸಂಘ ಬಂದು ಅವಳು ಓಪನ್ ಮಲ್ತೀನಿ ಎಂಕುಲು ಸುಂದರಣ್ಣ ಇರ್ನ ಪಾತೆರ ಮಾತ ಕೇಂದ್ರ ಎಂಕ ಖುಷಿ ಅಂಡು ಅಂಡ ದಾದ ಬನ್ನಾಗ ಎಂಕ್ಲ ಯೂಟ್ಯೂಬ್ ಚಾನಲ್ ವೀಕ್ಷಕರಿಗೆ ಈರೊಂಜಿ ಪರ್ಪಿನ ವಿಷಯ ಒಂಜಿ ಎಡ್ಡೆ ಪಾತೆರ ಇರ್ನ ಸಂಘದ ಮುಖಾಂತರ ಪನೋಡು ಬಂದು ಯಾನು ಕೇಳು ಮರ್ಪುನಕ್ಲೆ ಗೆಡ್ಡೆ ಸಂದೇಶ ಪರ್ಲಿ ಅಂಡ ಮುಂಕು ಮುಟ್ಟ ಪರ್ದು ಇಲ್ಲದಕ್ಲೆ ಬುಡಿ ಜೋಕ್ಲಿ ಪಿದೇ ಪಾರ್ ನೆಟ ಪಾರಾಡಿ ಎನ್ನವೇ ಎತ್ತೋ ಸಂಸಾರ ಹಾಲಾತಂಡು ಈ ಪರ್ಪುನ ಸೈಡ್ ಇನ್ನೀರ್ದು ಬೊಕ್ಕ ಬೇರ್ನ ಚಾನೆಲ್ ಬೊಕ್ಕ ಇನ್ನೀರ್ದು ಬೊಕ್ಕ ಏನು ಪರ್ಪುನ ಬುಡ್ಪುನು ಅಂಡತ್ತ ನೀನು ಪೂರ ಕೊನು ಹೊರ್ಸಿ ಕೊನು ಪೂರ ಕೊನು ನನ್ನ ಪರ್ರೆ ಬಲ್ಲಿ ಆಗ್ಲತ್ತಿ ಯಾನ್ ಪರ್ತೀನಿ ನಾಯವದ ನಮ್ಮಲ್ತ ಪರ್ಪಿನ ವೆರಿ ಗುಡ್ ವೀಕ್ಷಕರೇ ತುಯ್ಯರತ್ತ ಎಡ್ಡೆ ಪಾತೆರ ಕೇಂದ್ರತ್ತ ಏರ್ಲ ಪರ್ಲಿ ಏತು ಬೂಡು ಆತೇ ಪರ್ಲಿ ಮೀಯೊಂದು ಪೋಚಿ ದಂಚಿಗೆ ಮೈಪುಲೆ ಮೀ వచ్చి ಏತೋ ಸಂಸಾರ ಹಾಲಾತು ಯಾನ್ ಈ ಚಾನಲ್ದ ಮುಖಾಂತರ ನಿಕ್ಲಿ ಪೂರ ಪನ್ಪು ಅಂಡತ್ತ ಖುಷಿ ಅಂಡತ್ತ ಯಾನ್ ಬರ್ಪುಚಿ ಸತ್ಯ ಬರ್ಪು ಯಾನ್ ಬರ್ಪುಚಿ ಬುಡಿ ಬುಡ್ಕ ಅಂಡದ ನನ್ನ ನಿಕ್ಲ ಪರ್ರೆಜ್ಜಿ ಏರೆಗ್ಲ ಪರ್ರೆಜ್ಜಿ ಬುಡಿ ಪರ್ಪಿನಕ್ಲೆಗ್ ಎಡ್ಡೆ ಸಂದೇಶಗೊರ್ನ ಕುಟಿ ಸುಂದರನ್ನಗ್ ಅಂಚೆನೆ ವೀಕ್ಷಕರಿಗೆ ಧನ್ಯವಾದ ಕೊರೊಂದಿಲ್ಲ ನಾನು ನೆಕ್ಸ್ಟ್ ಎಪಿಸೋಡ್ ನಮ್ಮ ಬೇತೆ ರೀತಿ ಬರ್ಪ ಧನ್ಯವಾದಗಳು ಅಂಡತ್ತ ನಿನ್ನ ಮುಗಿಂಡತ್ತ ಕೆಮರ ಬಂದಾತನ ಕೆಮ್ಮರ ಬಂದಂಡು ನನ್ನ ನಿಕ್ಕಲು ಪರ್ರೆ ಬಲ್ಲಿ ಬಂದಾತನತ ಕೆಮ್ಮರ ಬಂದಾತ ಪೂರ ಬಂದ ನನ್ನ ತೋಜಿ ಬಂದಾತನ ನನ್ನ ಪಪ್ಪು ಅವೇನ್ ಕನ್ನ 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 ಹಾದಿ ಎಂಜಿನ ಕನರೆ ಕನ್ನ ಇನ್ನ ಬಂದಾತನತ ಕೆಮರ ಬಂದ ಒಂದು ಪರ್ಪಿನ ಇರುತ್ತೆ ಪನ್ನತೆ ಪರ್ಪಿನ ಬುಡ್ಪಿನಿ ನನ್ನ ಪರ್ರ ಇಜ್ಜಿ ಬಂದು ನನ್ನ ಪರ್ನ ಟಿವಿ ಹಿಡಿದು ಹೋಜು ನಿಜಾತ ನನ್ನ ಟಿವಿ ಹಿಡಿದು ಹೋಜು ಹೋಜಾತ ಮುಗಿನತ್ತ ಈ ಬರ್ಪನ ಯಾ ಬರ್ಪುಜಿ ಎಂಕ ಬರ್ಚಿ ಈ ಬರ್ಪುಜನ ಎಂಕ ಬರ್ಚಿ ಒಂಜಿ ರಡ್ಡ ಕಿಸೆಟ್ ಬರೋದು ಪೋ ನೀರು ಎದ್ದ ಈ ಮೇಡಿ ಗೊತ್ತನಗ ಪೊತ್ತಾಂಡು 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 ಮಗ